Hi ಮಾತೆರೆಗ್ಲ ಎಂಚೊಲ್ಲರ್ ಸೌಖ್ಯೊಲ್ಲರ್ ತೇ ಇನಿದಾದ ಗೊತ್ತುಂಡೆ ಸ್ಪೆಷಲ್ ಆದ್ ನಿಕ್ಲೆ ಇನಿ ಯಾನ್ ಒಂಜಿ ಕಡೆಕ್ ಲೆತೊಂದು ಪೋಪೆ ದಾದ ಪಂಡ ಇನಿ ಎಂಕ್ಲೆಗ್ ರಜೆ ಅಂಚ ನಮ ಇನಿ ಒಂಜಿ ಕಡೆಕ್ ಪೋಯಿ ಪೋದು ದಾದ ಪೂರ ಶಾಪಿಂಗ್ ಮಲ್ಪರೆ ಆಪುಂಡು ಶಾಪಿಂಗ್ ಮಲ್ಪುಗ ಬೊಕ್ಕ ದಾದ ಎಂಕುಲು ಏಪೊಲ ಒಂಜಿ ನಾರ್ಮಲ್ ಮಾಮೂಲಿ ಪೋಪುನ ಒಂಜಿ ಅಡ್ಡ ಉಂಡು ಅವ್ವೇ ಸ್ಪೆಷಲ್ ಎನ್ನ ಫೇವ್ರೆಟ್ ಜಾಗ ಅವು ನಿಕ್ಲೆಗ್ ಗೊತ್ತಾಪುಂಡು ಈ ಬ್ಲಾಗ್ಡ್ ಓಕೆ ಭಲೆ ನಮತ್ತೆ ರೆಡಿಯಾದ್ ಪೋಯಿ ಉಂದು ಎಂಕುಲು ಪಿದಾಯಿ ಪೋನಾಗ ಪಾಡ್ದಿನ ಡ್ರೆಸ್ ಉಂದೆನ್ ಚೇಂಜ್ ಮಲ್ತುದು ಟಕ್ಕ ಪೋದು ಟಿಕ್ಕ ಬರ್ಪ ಪೋಯಿ ನಮ ನನ ಮೀಟ್ ಆಪಿನಿ ಶಾಪಿಂಗ್ ಮಲ್ಪುನಗನೆ ಓಕೆ ದಾದಿ ತೂಪರಿ ಬೇಗ ಬೇಗ ಬ್ಲಾಗ್ ತೂಲೆ ಏರ್ಪುರ ಎನ್ನ blog first time ತೂವೊಂದುಲ್ಲೆರ್ ಮಾತೆರ್ಲ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬಲೆ ಪೋಯಿ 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 ಲಕ್ಕಿ ಪೋಯಿ ಪೋಯಿ. ತೂಲೆ ಎಂಕುಲೊಂಜಿ ಮಾಲ್ಗ್ ಬೈದ ಎಡ್ಡಿ ಪೂರ ದಿತ್ತೇರಿ ಈದ್ ಮಿಲಾದ್ ಉಂದು ದಿತ್ತೆ ಪೂರ ನಮ್ಮ ಮುಸ್ಲಿಂ ಬಾಂಧವ್ಯರು ಪೂರ ಉಲ್ಲೆರ್ ಮಸ್ತ್ ಜನ ಉಲ್ಲೆರ್ ಜೋಕುಲು ಪೂರ ಎಂಕುಲ್ನ ಬೈದ ಮಾಲ್ಗ್ ತೂಲೆ ಎಡ್ಡಿ. ಯಾನೊಂಜಿ ಈತ್ ದೆಕೊಂಡೆ ಎನ್ನ ಮಗಕ್ ಉಂಡು full teddy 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 ಅಲ್ಪಲ್ಲ teddy full. ಎಂಕುಲು ಒಂತೆ ಶಾಪಿಂಗ್ ಮಲ್ತುದು ಮುಲ್ಪ ಕುಲ್ಲಿಯ ರೇಟ್ ದಾಲ ಕಮ್ಮಿ ಇಜ್ಜಿ ಜ್ಞಾನಿತ ಮಗುಪುಯನ ಅಂದ್ ಟೆಡ್ಡಿ ತೂವೊಂದು ಪೋಪಿನ ಅಂದಾಜಿ ದುಲ್ಲೆ ದೇರ್ಪೆರ ತೂಪೆ ಅಲ್ಲ. ಓಯ್ ದಾದ ದೆತೊಂದೊಲ್ಲೆ ಫೈಟ್ ದಾದ ಎಂಕಲ್ನ ಲಕ್ಷ್ಮಿ ಬಿತ್ತುರು ಒಂಜಿ ಮಿತ್ತುರು ತೂವೊಂದುಲ್ಲ ಓಡೆ ಪೋಯಲಿ ತೋಜಿನೆ. ಮೂಲ್ತುಲೆ ರಡ್ಡ್ ಜೋಕುಲು ಬಾರಿ ಶೋಕುದ ಡ್ಯಾನ್ಸ್ ಮಲ್ತೊಂದಿತ್ತೆರ್ ಅವು ಈದ್ ಮಿಲಾದ್ ಲೆಕ್ಕೊಡು ಸ್ಟೇಜ್ ಪಾಡ್ದೆರ್ ಬಾರಿ ಡೆಕೋರೇಷನ್ ಪೂರ ಬಾರಿ ಶೋಕ್ ಆತುಂಡು ಬೊಕ ಗಿಫ್ಟ್ಸ್ ಪೂರ ದೀತೆರ್ ತೂಲೆ ಏರೆಗ್ಲ ಮಿನಿ ಗಿಫ್ಟ್ಸ್ ಪಂಡ ಕೊರ್ಪುಂಡ ಈ ಬೇತೆ ಜಾತಿದಕಲೆಗ್ ಮುಸ್ಲಿಂ ನಕುಲು ಅಂಚ ಪೂರ ಸೇಲ್ ಗ್ ದೀತೆರ್ ಎಂಕುಲ್ಲ ಒಂಜಿ ಮಾತ photo shoot video shoot ಮಲ್ತುದು ಪೂರ ಬತ್ತ ಮಾತ ಐಟ್ ಐಟ್ ಪೂರ ಫೋಟೋ ದೆತ್ತೊಂದುಲ್ಲೆರ್ ಎನ್ನ ಫ್ರೆಂಡ್ಸ್ ನಕುಲು ಯಾನ್ ಅಂಚನೆ ಒಂಜಿ ವಿಡಿಯೋ ದೆತ್ತೊಂದು ಬತ್ತೆ ಎನ್ನ ಫ್ರೆಂಡ್ಸ್ ನಕುಲು ಪಿರವುಡು ಫೋಟೋ ದೆತ್ತೊಂದಿತ್ತೆರ್ ಐಕ್ಲ ಪೋಸು ಎಮೆಗ್ ವಿಡಿಯೋಗ್ಲ ಪೋಸ್ ಕೊರೊಂದಿತ್ತ ತೂಲೆ ಮಾತೆರ್ಲ ಲಾಸ್ಟ್ ಉಂತುದು ಎಂಕ್ಲೆನ ಫೋಟೋ ದೆತ್ತ ಮಸ್ತ್ ಬಡಾವೊಂದಿತ್ತುಂಡು ಅಂಚ ಎಂಕುಲು ಏಪಲ ಪೋಪಿನ ಮಾಮೂಲಿ ಈ ನಂಡುಸ್ ತಿನ್ರೆ ಪಿದಾಡ್ಗ ಪಂಡುದು ಪಿದಾಡೊಂದುಲ್ಲ ಎಂಕುಲು ಬಲೆ ಪೋಯಿ ನಿಕುಲ್ಲ ಬಲೆ. ಓಕೆ ಎಂಕುಲು ಇತ್ತೆ ನಂಡುಸ್ ತಿನರೆ ಬತ್ತ ತೂಲೆ ಏತ್ ಉಂದು ಪೂರ ಆರ್ಡರ್ ಪೂರ ಕೊರಿಯೆ ಎಂಕುಲು ನಾರ್ಮಲ್ ಏಪಲ ಆರ್ಡರ್ ಕೊರ್ಪಿನನೆ ಕೊರ್ನೆ ನಿಕ್ಲೆಗ್ ಗೊತ್ತುಂಡು ಆಲ್ರೆಡಿ ಎಂಕುಲು ನೆತ್ತ ಬಗ್ಗೆ ಪಾರ್ದೆ ನಂಡುಸ್ದ ಅಂಚ ಪೂರ ಜನಕುಲು ಪೂರ ಕುಲ್ದೆರ್ ಮುಸ್ಲಿಂನಕುಲೆ ಎಂಕುಲು ಒಂಜಿ ಫಸ್ಟ್ ಸೂಪುಗು ಆರ್ಡರ್ ಕೊರಿಯ ಅಂಚ ಸೂಪು ಟೇಸ್ಟ್ ಮಲ್ತ ಮಶ್ರೂಮ್ ಸೂಪು. ಓಕೆ ನಾರ್ಮಲ್ ಇತ್ತುಂಡು ಬೆಚ್ಚ ಬೆಚ್ಚ ನಾಲಾಯಿ ಪೊತುದೆ ಪೋಂಡು ಎನ್ನ ಉರ್ತು ಉರ್ತುದು ಎಂಚಲ ಒಂತೆ ಬರ್ದು ಕುಲೋಂಡ ಆತ್ ಪೊರ್ತುನಗ ನಂಡುಸ್ ಬರೋಂದಿತ್ತುಂಡು ದೂರೊಡು ಐಕ್ ಕೈ ಪೂರ ಒಚ್ಚಿದ್ ರೆಡಿ ಆಯ ಬತ್ತುಂಡು ತೂಲೆ ಗೀ ರೈಸ್ ನಂಡುಸ್ ಬೊಕ್ಕ ಫ್ರೆಂಚ್ ಫ್ರೆಂಚ್ ಪೊಟೆಟೊ ಬೈದುಂಡು ಅಂಚ ಮಾತ ಚೂರು ಚೂರು ಶೇರ್ ಮಲ್ತುದು ಪೂರ ರೆಡಿ ಮಲ್ತುದು ನನ ತಿನ್ಕಾಂದ್ ರೆಡಿ ಆವೊಂದುಲ್ಲ ಬಾರಿ ಟೇಸ್ಟ್ ಉಂಡು ಎನ್ನ ಫೇವರೇಟ್ ಅವೆಂದು ನಂಡುಸ್ ಬಲೆ ನಮ ಟೇಸ್ಟ್ ಮಲ್ಪುಗ ಆಂಡ ಉಪ್ಪುದ ಕಸ ಮಾತ್ರ ಒಂತೆ ಪೊಟೆಟೊ ಅಂಚ ಟೇಸ್ಟ್ ಮಲ್ತೊಂದುಲ್ಲ ಮಿತ್ತುಡು ಬಾವುಟ ತಿಕ್ಕದೆರ್ ದೆತ್ತ್ ಬರಿಟ್ ತಿಕ್ಕ ಎಂಕಲೆಗ್ ಬೊರ್ಚಿ ಬಾವುಟ ಓಕೆ ನಮ ಒಂತೆ ಸ್ಟಾರ್ಟ್ ಮಲ್ಪುಗ ಬಾರಿ ಒಂಜಿ ಟೇಸ್ಟ್ ಉಂಡು ಅವೆ ನಂಡುಸ್ ಮಲೇಷ್ಯಾಗ್ ಒಂಜಿ ವೇಳೆ ನಿಕುಲು ವಿಸಿಟ್ ಮಲ್ಪುನಾಂಡ ನಂಡುಸ್ ಓಲ ತಿನ್ಲೆ ದಾಯೆ ಪಂಡ ಬ್ಯಾಂಗ್ಳೂರುಡು ಉಂಡುಗೆ ಗೊತ್ತಿಜ್ಜಿ ಎಂಕ್ ಯಾನ್ ತುತ್ತುಜಿ ಎಂಕ್ ಗೊತ್ತಿಜ್ಜಿ ಅಂಚ ಎನ್ನ ಫೇವರೇಟ್ ಉಂದು ನಂಡುಸ್ ಯಾನ್ ತಿನೊಂದುಲ್ಲೆ ಬಾರಿ ಒಂಜಿ ರುಚಿಯೇ ಬಾರಿ ಒಂಜಿ ರುಚಿ ಗೀ ರೈಸ್ ಲ ಎನ್ನ ಫೇವರೇಟ್ ಅಂಚ ಗೀ ರೈಸ್ ಆರ್ಡರ್ ಮಲ್ತ ವೆಜ್ ಪೊಟೆಟೊ ಬಟಾಣಿ ಕ್ಯಾರೆಟ್ ಪೂರ ಪಾರ್ದೆರ್ ಅಂಚ ತಿನೊಂದು ರೆಡಿ ಆವೊಂದುಲ್ಲ ಒಂತೆ ಪಾರ್ದ್ ಬಡವುಡು ದಾಲ ಕಣ್ಣು ತೋಜಿ ಕಣ್ಣು ಪಿದಾಯಿ ಬುರ್ಕ ಬೂರುನಂಚಿನ ಉಂಡು ಆ ನಮೂನೆ ಬಡಾತ್ಂಡ್ ಅಂಚ ತಿನೊಂದುಲ್ಲ ಗೀ ರೈಸ್ ಉಂದು ವಾಯ್ಸ್ ಯಾನ್ ಮ್ಯೂಟ್ ಮಲ್ತುದು ದಾಯೆ ಪಂಡ ಅಕುಲು ಫುಲ್ಲ್ ಮ್ಯೂಸಿಕ್ ಪಾಡ್ದೆರ್ ಅಂಚ ಎಂಕ್ ಆಪುಜಿ ಅಂಚ ಲಕ್ಷ್ಮಿ ತಿನರೆ ಸುರು ಮಲ್ತಲ್. ತಿನ್ನು ತಿನ್ನು ತಿನ್ನೆ ಸಾಪಿಡು ತಿನ್ನು ಅಕ್ಕಿ பொடி இவ்வளோ பெரிய பீஸ் ಅಲ್ಲಿ ಬಕ ಬಕ ತಿನ್ಪಲ್ಲವೇ ವೀಡಿಯೋಗೋಸ್ಕರ ನೆಲ್ಲ ತಿಂತೀನಿ ಪೊಟಾಟೆ ಮಾತ್ರ. ಇನಿತಲ ಗಿಡಗೆ ಮುಗಿತೊಂದುಲ್ಲ. Tata bye bye, see you guys, love you so much. ಇಂಚೆನೆ ಮೊಕೆ ಮಲ್ತೊಂದು plate. Tata bye bye, see you. నేను మాత తూనగా ఇంక దుంబు తొంజు గాదె నెనపా ఉందుండు పంజి తొట్టు సేర్తు కంజిల దాదనా తింటనికే.